ಹಲೋ ಮಾತೆರೆಗ್ಲ ಉಡಲ್ಜಿನ ಸೊಲ್ಮೆಲು ಕುಡಂಜಿ ವೀಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ಎಂಕುಲು ಇನಿ ದೂರ ಪೋಂದುಲ್ಲ ಇನಿತ ಸ್ಪೆಷಲ್ ದಾದ ಏರ್ ಮಾತ ಬರ್ಪೇರೆ ಒಂದೇನು ಪೂರ ಈ ವಿಡಿಯೋಡು ತೂಕ ವಿಡಿಯೋನು ಶುರು ಮಲ್ಪನೆ ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬರ್ಪೇರಿ Good evening everyone. Good evening. Good evening Lete. Birthday. Anniversary. Especially like a grand welcome Antare. Over to you and Mani. Everyone cheer up. This is a dance. Now it's dance na. देवरे करो सगळ्यांना तुमची बसकास कराय काही उप्पिनंगडी कराय आम्हा बसतो द्यावं लागेल मा संतोष आणि उल्हास पामुळे किती सुमी करोज जीवांसला प्रार्थूया हे देवा तुझ्या पुत्र आमच्या सुम्या जेजू ख्रिस्ताच्या पुन्हा जीवनपणावरवी संसार संतोष काम तुम्ही तयार केली त्याचे माये आमका मरे मरिपा सस्ताचे जीविताचे संतोष आमका लाभस कर म्हणून आम्ही मागता त्या पागणतान पवित्रत्म्या महिमा पागणतान पवित्रत्म्या केक कटिंग द्वारे त्यांचे स्वीटनेस सगळ्यांकी वांटून ती मुखार सरतात सगळा उभे राहा आणि तांकां
ಏನಕ್ಕ ಅದೊಂದು ಇದು ಸಲಾಡ್ ಫೋರ್ಕ್ ಫೋರ್ಕ್ ಚಿಕನ್ ಸುಕ್ಕ ಹಾಂ ಹೌದಾನೆ ಆತ ಒಂದೇ ತೊನ್ನು ಒಂದು ಬಂದು ಆತ ಒಂದು ಸಾಸೇಜ್ ಹಾಂ ಅಂಚ ಸಾಸೇಜ್ ಸೊಸೇಜ್ ಮೇಡಮ್ ಎಂತ ಅರ್ ವೆಜ್ ವೆಜ್ ಹಾಂ ಕೋರಿ ಸುಕ್ಕ Whiskey mix, rickshaw fix, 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 whiskey mix, rickshaw fix. ನೆಕ್ಸ್ಟ್ ಗೇಮ್ ನಿಖಲ್ನ ಫೋನ್ ಇಡು ವಾಟ್ಸಪ್ ಇಡು ವಾಟ್ಸಪ್ ಅತ್ತ ಈ ಜನಕ್ಕೂ ನಿಕ್ಲು ದಾಯ ಮೆಸೇಜ್ ಮಲ್ಪಾರ ವಾಟ್ಸಪ್ ತುಂಬಿ ಓಕೆ ಏನಕ್ಕೆ ಯಾರನ್ನ ಮೆಸೇಜ್ ತೂಪುಜರಿಗೆ ವಾಟ್ಸಪ್ ಏನು ಅನ್ಪಾರ ಇದೆ ಕಾಲ್ ಮಾಡ್ತೀನಿ ನನ್ನ ಮೆಸೇಜ್ ಈ ಜನಕ್ಕೂ ಮೆಸೇಜ್ ಏರ್ಲ ಮಲ್ಪೊಡ್ಚಿ ದಾದಕ್ಕೆ ಮಲ್ಪ ಆ ಜನ ತೂಪುನೆ ಇಜ್ಜಿ ಬೊಕ ಏನಕ್ಕೆ ಇರ್ ವಾಟ್ಸಪ್ ಬಂದ ಅನ್ಪಲೇನ ವಾಟ್ಸಪ್ ಇರ್ ಬಂದ ಅನ್ಪಿ ತುಲೆ ಬಲಿಪುಣ ತುಲೆ ಅಲೆ ಅಲೆ ಆ ಜನಕ್ಕೂ ಖುಷಿ ಮೆಸೇಜ್ ಓದು ಜೇ ರೋಸ್ ಪಂಡತಾರೆ ಎಂಗೇಜ್ಮೆಂಟ್ ಮಂಡ ಕೈ ವೆಡ್ಡಿಂಗ್ ಪಂಡ ಇಂಚ ಮ್ಯಾರೇಜ್ ಓಕೆ ನಿಕುಲು ಒಂಜಿ ಪೋಸ್ ಕೊರ್ದು ತೊಡು ಓಲ ನಿಕ್ಲೆ ಗೋ ಬೋಡ ಅವು ಇತ್ತೆ ಎನ್ನಲೆ ಯಾನ್ ಈರು ರೋಸ್ ದವನಿ ಅಂತ ದೀತಾರ ಒಕ್ಕ ಯಾನ್ ಮಲ್ಪ ಚೀಟಿ ತೆಪ್ಪನಗ ರೋಸ್ ಇತ್ತಂದ ಈರವು ಗೊತ್ತಾನತ್ತೆ ನಿಕ್ಲೆ ಗೋ ಆಕ್ಷನ್ ಬೋರ್ಡ್ ಅವು ಮಾಲ್ತದ ಉಂತೊಡು ಪೂರ ಉಂತಲೆ ತಿರ ಮನ್ಪೆ ನಾನದೆ ಟೆಸಿ ಕಷ್ಟ ಓಕೆ ಚೀಟಿ ಮಲ್ಪೆ ಇಜ್ಜಿ ದುಂಬೆ ಮನ್ಪೆ ಪೂರ ಉಂತಲೆ ರೋಸ್ ಪಣ್ಣಗ ತರಿಕ್ ಬೈದೇವ್ ನೆಡ್ಡಲ ಇನ್ನು ರೋಸ್ ಒಂಜಿ ಪೋಸ್ ಕೊರ್ಲೆ ಪ್ರಬಲ ಬೆಂದರು ಔಟ್ ನಾ ಫಸ್ಟ್ ಟ್ರಯಲ್ ಅಲ್ಲ ಓಕೆ ರೆಡಿ ರೆಡಿ ಇದು ಟ್ರಯಲ್ ಆತ ಇದು ಆಕ್ಚುಯಲ್ ಗೇಮ್ ಓಕೆ ರೆಡಿ ನಾ ಪೋಸ್ ಕೊರ್ಲೆ पोज पूरे इन पोज जरा सब मो जैसे पड़े सगड़ा पोज जरा सब मो ओके एंड चीटी दी पे इने सारी मन पे इन रोस हां इन एंगेजमेंट इंदु मंद में इते गो बोर्ड आउ पोज ಕೊಡ್ತು ತುಡು ಚೀಟಿ ಅಂಡ್ ದೆಪ್ಪನ ಗಾವ್ ಮತ್ತನ ನಿಕಲ ಔಟ್ ಓಕೆ ರೆಡಿ ಪೂರೆ ಒಳ್ಳೆ ಪೋಸ್ ಇಡು 1 ओके एमसी टे पे जान लो ले हमको कतिर गए रोज हां कुल्ले कुल्ले तारे कई जितना कुल्ले यान एंगेज ओके ना रोज अच्छे तू आउट तू के पोजीट है तू आउट आउट नकले एದುರು ಬಲೆ ಔಟ್ ಎದುರು ಬಲೆ ಯಾರು ಔಟ್ ಆಗಲಿಲ್ಲ ಮುಂದೆ ಬನ್ನಿ ಜಾನಮುಲ್ಲವೆ ಮೇಲೋಲ್ಲೇರೆ ಓಕೆ ಮಲ್ತಾತಿ ನಮಗೆ ಚೀಟಿ ಪಡ ಮಲ್ತಾ ಕಾಲ ಕಟ್ಟು ಅರೆ ಅನಿಲ ಸಮಾಧಾನ ಹೇಳ್ಬೋದು ಚೈನ್ ಮಾಡಿ ಜಡಿ ತೂತ ಮಲ್ತಾ ಮ್ಯಾರೇಜ್ ಪಲೆ ಪಲೆ ಮ್ಯಾರೇಜ್ ದಾಖಲೆ ಬರೆ ಬಿದಾಯ್ ಬಿದಾಯ್ ಔಟ್ ಔಟ್
ಓಕೆ ಒಂದು ಮಿನಿಟ್ ಆತಜಿ ಓಕೆ ಯಾನು ಮುಲ್ಲ ಇಂಜಿ ಯಾನು ಕ್ಯಾಮರಾ ಅನ್ಕೊಡು ಓಕೆ ಜೇಸನ್ ಶೀಟ್ ಕಡು ಓಕೆ ರಾವ್ ಒಂಜೊಂಜಿ ಪೋಸ್ ರೆಡಿ ಹಾಂ ಅಣ್ಣ ಒಟ್ಟು ಸಿತ್ತಳು ಮುಖರಿ ಹೋಗಿ ಬಚ್ಚಿ ಇದ್ದಾರೆ ಫೋನ್ ಮಾರ ಫೋನು ಎಂಗೇಜ್ಮೆಂಟ್ ಬಾಯ್ ಬಾಯ್ ಆಮೇಲೆ ಈ ಕಡೆ ಓಕೆ ರೆಡಿ ರೆಡಿ ಪೋಸ್ ಇದೆ ತಾನೆ ಪೋಸ್ ರೆಡಿ ಓಕೆ ಶೀಟ್ ಈರೌಟು ಕಟ್ ಔಟು ಕ್ಲೈಮ್ಯಾಕ್ಸ್ ಮೂಜಿನ ಒಂದೊಂದು ಪೋಸ್ ಕೊರೋಡು ಒಂದೊಂದು ಪೋಸ್ ಕೊಡಿರಿ ಓಕೆ ರೆಡಿ ಓಕೆ ದಟ್ಟು ಕಾಡಿ ಸಾಕಾದ ಓಕೆ ಲಾಸ್ಟ್ ಫೈನಲ್ ದೀಕ್ಷಿತ್ ಪಾಸ್ ಎಂಗೇಜ್ಮೆಂಟ್ ನೆಕ್ಸ್ಟ್ ಮದುವೆ वडिलां सपनायची पहिला थँक्स म्हणटा धन्यवाद तुमचो दीस हो केल्ले तशेंच थँक्स म्हणटा प्रमिळाबाई आनी नवीन दत्तू आमचे कुटुंब आमकां आमकां हो जागो एक जस्ट म्हणजे आमचे फायट करून आमकां एक जागो हो केल्ले आसा बाई तुका मस्त थँक्यू फोन करनी मस्त सपोर्ट केल्ले हांगा पार्टी करा तुमी घरा येवन तूं मस्त आमकां सपोर्ट केल्ले खातीर तुका मस्त थँक्यू सो मच నవీన్ దత్త మాట్లాడి ఉండదు मस्त धन्यवाद जस्ट आता 1 इयर जालें टोटल जास्त म्हळें 5 years टोटल जालें आमचें रिलेशनशिपांत ताजो 1 year जालें 1 year नंतर वायट इतल्यान कितें म्हणजे येता हांवें तूं म्हाका मस्त सपोर्टीव आनी एक मस्त हार्ड वर्कर इतल्यान तूं म्हणचें हांवें म्हळ्यार एक पयलें एक बिफोर 5 years 99% म्हाका हेट करतना म्हाका लायकच एकूच जीव आले मी ते मेळटा ताजो मेळटा आय लव यू सो मच थँक्यू सो मच ते म्हटलं तुका काही करता आता म्हळ्यार तशें कांय प्लॅन करू ना टीचर तर बिझी आहा मस्त वर्स जालें म्हाका तुका सांगलें म्हळ्यार आसा न्ही आतां म्हळ्यार तुमचे एक आमकां एक्सपिरियन्स सांगायचे आमी आतां दोन बेगीन कांय करता ना आमकां ओ आयले सर वंदे बरें करून मस्त बागी बरें करून पळयता बरें केअर करता मस्त सपोर्टीव आसा 1 वर्स जाल्यार एक मस्त खुशी आसा लढाई करून आसतना लढाई जाल्यार आमी घरचे करना इल्ले आमी कितें कितें म्हळ्यार करता
कष्ट तोत सॉरी सांगता थँक यू जैसन आई लव यू ಐ ಲವ್ ಯು ಫೈನಲ್ ಎಂಟಿಗೆಲ್ಲ एक कुठून जात का वही नहीं तो ओलंपिक्स है भाई सब ओके आता कोणा बरं विश करू का येऊन विश करचे मागे जेवणार तुम्ही मुखार सरचे त्याच्या पहिले ताका मला रिक्वेस्ट केला ग्रुप फोटो करू सगळा येया एक ग्रुप फोटो कಡೆ मागे ವಿಶಿಂಗ್ ಹಾಕು ಮುಖಾರ್ ಸರ್ ಎಲ್ಲರೂ ಮುಂದೆ ಬನ್ನಿ ಒಂದು ಗ್ರೂಪ್ ಫೋಟೋ ತೆಗೆಯುವ ಓಕೆ